ಮಾತೆರೆ ನಮಸ್ಕಾರ. ವಿಷಯದ ಪಂಡ ಬೆಳ್ತಂಗಡಿ ತಾಲೂಕುದ 84 ಗ್ರಾಮಡು ಸಿರ್ಲಾಲ್ ಗ್ರಾಮದ ಒಂಜಿ. ಸಿರ್ಲಾಲ್ ಗ್ರಾಮದ ವಿಶೇಷತೆ ಪಂಡದಂಡ ಮಸ್ತ್ ದೈವದೇರಿಪುಣ ಪಂಡದಲ್ಲ ಪುದರ್ವಣಿಂಚಿನ ಗ್ರಾಮ ಅಂಚದೆಂಗ್ಲಿಗೆ ಮುಲ್ತ ವಿಷಯನ ಒಂಜಿ ವಿಡಿಯೋ ಎಂಗ್ಲಿಗೆ ತೆರಿಪಾರಾಬುಜಿ. ಸುರುಕಾದ ಸಿರ್ಲಾಲ್ದ ಪುದರ್ ಬರ ಕಾರಣ ಸಿರಿಕ್ಲನಕ್ಲ ಮೂಲ ಸ್ಥಾನ ಇತ್ತಿನ ಕನ್ಯಾಲಗುಂಡಿದ ಅಲ್ಪ ಅಂಚದು ಇನಿ ಕನ್ಯಾಲಗುಂಡಿದ ಬಗ್ಗೆ ವಿಡಿಯೋ ಮಲ್ತೊಂದಿಲ್ಲ. ಕನ್ಯಾಲಗುಂಡಿದ ಬೊಕ್ಕೊಂಜಿ ವಿಶೇಷ ಪಂಡ ಪಲ್ಗುನಿ ಸುದ್ದೆ ಪ್ರಾರಂಭ. ಪಲ್ಗುನಿ ಸುದ್ದೆ ಗುರುಪುರ ಮುಟ್ಟ ಉಂಡು. ಗುರುಪುರ ಮುಟ್ಟ ಪದ್ರಾಡಿ ಈಶ್ವರ ದೇವಸ್ಥಾನ ಉಂಡು. ಅವು ಸಂಭಾಸುರ ಸಂಬಂಧಪಟ್ಟಿನವು ಐತ ಬಗ್ಗೆ ಎಂಗ್ಲಿಗಿನಿ ಭುಜಂಗ ಗೌಡರು ಸಿರ್ಲಾಲ್ದ ಬೈಲು ಮನೆ ಬೇರಿ ತೆರಿಪಾಂದುಲೇರಿ ಮಾತ ವಿಷಯನ ಆಟ ತಿರುಗಿಂದು ಬರ್ಕ. ಸಿರ್ಲಾಲ್ಡೊಂಜಿ ಕನ್ಯಾಲಗುಂಡಿಂದ ಉಂಡು. ಅವು ಪಂಡತೆ ಬಾರಿ ಪುದರ್ ಬೈನವು ಬಾರಿ ಪುರಾತನ ಕಾಲದವು. ಅಪಂಡ ಸಂಭಾಸುರ ತಪಸ್ ಮಂತ್ರ ಅಂಜಿ ಜಾಗೆಗೆ ಇತ್ತ ಐತ ಬಗ್ಗೆ ಪನರ ಬೋಡುಂದ ಕನ್ಯಾಲಗುಂಡಿ ಪುದರ್ ಇಂಚ ಬತ್ತನ ಬೊಕ್ಕ ಐತ ಇನ್ನೆಲ್ಲದ ತಂದೊಂಜಿ ತೆರಿಪಾವಲ್ಯ. ಕನ್ಯಾಲಗುಂಡಿದ ಪಂಡ ಅಲ್ಪ ಕನ್ಯಾಲ ಪಂಡ ಸ್ತ್ರೀ ಶ್ರೀ ಶ್ರೀ ಪಂಡ ನಮ್ಮ ತುಳುನಾಡ ಒಂದೆಟ್ಟು ಸ್ತ್ರೀ ದರ್ಶನ ಉಂಡ ಅಲ್ಪ ಸಿರಿಕುಲ್ನಾಗಲು ನೆಲೆ ಉರ್ದಿತ್ತೇರು ಮೀಪೆದೇರು ಪಂಡ ಐಕ್ ಅಪ್ಪಗದ ಒಂದೆಟ್ಟು ತೂತನಗಳು ಅಂತ ಉಳ್ಳೇರ ಅಪ್ಪಗ ಪಂಡ ಕನ್ಯಾಲಗುಂಡಿ ಕನ್ಯಾಲಗುಂಡಿ ಬಿಯೊಂದಿತ್ತನೆ ತೂತನತ್ತು ಅಲ್ಪ ಆ ಪರಿಕರ ಒಂದು ಎಂಚಿನ ತರೆ ಬಾರ್ನ ಬರ್ಚನೆ ಅವು ಪೂರ ಇತ್ತನಿಗೆ ಅವು ಪೂರ ಇತ್ತಿನ ಮಂಡ ಉಂದತ್ತು ಮಾಯಾದ ಕಲ್ಲದ ರೂಪಡಿ ಇತ್ತಂಡು ಇತ್ತ ಮಾತ್ರ ತೋಜದಿಕ್ಕು ಎರಡು ನೀರುಗ ಒಂದಕ್ಕೆ ಎಂಚಿನ ಒಂದು ಆದಿಪ್ಪು ಎದೋ ವರ್ಷ ದುಂಬತ್ತ ಕನ್ಯಾಲಗುಂಡಿ ಕನ್ಯಾಲವಂಡ ಗುಂಡಿ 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 ಬಂಡ ಅಡಿ ಅಡಿ ಆಯ್ತು ಏರ್ಲ ಮುರುಕು ಜೇರು ಮುರುಕದ ಅವು ಅಡಿ ಆಯ್ತು ಮುರುಕುದು ಅಡಿಕ್ ಪತ್ತದ ಬೋತನ ಏರ್ಲ ಅದಕ್ಕೆ ಕನ್ಯಾಲಗುಂಡಿ ಕನ್ಯಾಲಗುಂಡಿ ಇತ್ತ ಇನ್ನೆಲ್ಲದ ಪಂಡಿತ ಪಲ್ಗುನಿ ಸುದ್ದಿ ಅಲ್ಪ ಪ್ರಾರಂಭ ಮಾಡ್ತೀರಿ ಐದು ಬೊಕ್ಕ ಗುರುಪುರ ಮುಟ್ಟ ಅವನಿ ಪದ್ರಾಡಿ ಈಶ್ವರ ದೇವಸ್ಥಾನ ನೋಡತ್ತಿ ಆಮೇಕ್ ಬೊಕ್ಕ ಅಡ್ಡು ಮೇಕ್ಲ ದೀವನ್ ಬೋತ್ರ ಅವಿತ್ತ ಎಂಚ ಬತ್ತನ ಅವು ಅಲ್ಪ ಒಂಜಿ ಸಂಭಾಸುರ ಕನ್ಪಣ ತಪಸ್ಸು ಮಲ್ತ ಇಂತಿ ಒಂಜಿ ಒಂದು ಹಿನ್ನೆಲೆ ಆ ತಪಸ್ಸು ಮಲ್ತದ ಪೋನಾಗ ಶಿವಲಿಂಗನ ಅಂಚೊಂಜಿ ಇಂಚೊಂಜಿ ದಿವಂದು ಪೋತೆ ದಿವಂದು ಪೋತ ಅಂಚ ಮುಲ್ಪಾಡು ಪಲ್ಗುನಿ ಸುದ್ದಿ ಹಿಡಿದು ಎಂಡು ಮುಟ್ಟ ಪದ್ರಾಡೀಶ್ವರ ದೇವಸ್ಥಾನ ఇప్పుడు ಅಂಚ ಅಂಚ ಪಂಡೈತೆ ನಮ್ಮನ ಸಿರ್ಲಾಲ್ ತೆಲಂಜಿ ಡಿಸೆಂಬರ್ 24 ಕೊಂಜಿ ಬ್ರಹ್ಮಾರಸ ಉಂಡು 24-28 ಮುಟ್ಟ ಅವಳೆತ್ತೆ ನೆಕ್ಕೆ ಸಂಬಂಧ ನೆಕ್ಕೆ ಸಂಬಂಧ ಮೇನ್ ಫಸ್ಟ್ ಸ್ಟಾರ್ಟಿಂಗೇ ಮುಲ್ಪಾಡ್ದು ಫಸ್ಟ್ ಸ್ಟಾರ್ಟಿಂಗೇ ಮುಲ್ಪಾಡ್ದು ಐದು ಬೊಕ್ಕ ಕೆಲ್ಕಾರ ಐದು ಬೊಕ್ಕ ಬಲಂಜ ಪೆಲ್ಲಿ ಅಂಚಪುರ ಉಂಡು ವೇಣೂರ್ಪುರ ಸಂಬಂಧ ಪಟ್ಟಿನ ಪೂರ ಉಂದಿತ್ತನೆಕ್ಕೆ ಕನ್ಯಾಲಗುಂಡಿಗೆ ಸಂಬಂಧ ಪಟ್ಟಿನ ಪ್ರತಿ ಒಂಜಿ ಗ್ರಾಮಗಳು ಪುದಾರ್ ಬರೋದಂಡ ಐಕೊಂಜಿ ಇನ್ನೆಲೆ ಅಂದಿಪ್ಪುಂಡು ಇತ್ತೆ ಈ ಸಿರ್ಲಾಲ್ ಪುದಾರ್ ಬರೋದಂಡ ಐಕೊಂಜಿ ಆತಲ ಇನ್ನೆಲೆ ಉಂಡ ಸಿರ್ಲಾಲ್ ಪುದಾರ್ ಬರೋದಂಡ ಇನ್ನೆಲೆ ಬಂಡ ತುಂಬದ ಒಂದೆಟ್ಟು ಹಿರಿಯಾಕ್ಲು ಮತ್ತು ಮಕ್ಕಳು ಒಂದೆಟ್ಟು ಸಿರ್ಲಾಲ್ ಸಿರಿಮಠ ಸಿರಿಪೋಯಿ ಮಠ ಅಂದೆ ಇತ್ತನಾಗೆ ಸಿರಿಪೋಯಿ ಮಠ ಕೆಲವು ಪಾರ್ದನ ಪುರ ಉಂಟು ಪಾರ್ದನ ಸಿರ್ಲಾಲ್ ಸಿರಿಪೋಯಿ ಮಠ ಅಂತ ಅವೇ ಬದಲಾವಣೆ ಅದು ಇತ್ತೀಚೆಗೆ ಸಿರ್ಲಾಲ್ ಒಂದು ಆದಿಪ್ಪು ಸಿರಿಪೋಯಿ ಮಠ ಸಿರಿಪೋಯಿ ಮಠ ಪಂಡ ಸಿರಿಕಲ್ ನಾಕಲ ಒಂದು ಮೂಲತಃ ಮುಲ್ಪ ಲಿಂಗಾಯತ ಸ್ವಾಮಿ ನಕಲು ಇತ್ತೇರಿಂದ ಮಾಡ್ಕೊಂಡು ಒಂದು ಇತ್ತ ಈತೊಂದು ಇನ್ನೆಲ್ಲ ಇತ್ತಿನ ಜಾಗ ನೆಕ್ಕಿತ್ತ ಜನಕ್ಕಳು ಬುರ್ಬೋಪುರ ಪೂರ ಕಮ್ಮಿ ಆಡಿಗೆ ಕನ್ಯಾಲಗುಂಡಿಗೆ ಜನಕ್ಕಳು ಇಂಚ ಕಮ್ಮಿ ಅರೆಗಲ್ಡು ಸ್ಥಳೀಯ ಶಾಲೆದ ಜೋಕ್ಲಿನ ಮಾಸ್ಟರ್ಗಳು ಮತ್ತೆ ಲೆತ ಹೋಗ್ತಾರೆ ಅರೆಗಲ್ಡು ಮಾತ್ರ ಪಾರಾಪಣ ಮರಿಗಲ್ಡು ಪಾರಾಪಣ ಅದೇ ಪೋಪುನ ಮಾರ್ಗ ದೇವಸ್ಥಾನ ಉಂಟ ಮಾರ್ಗ ಅತ್ತ ದುಂಬುದ ಮಾರ್ಗ ಒಂದು ಕೂಪ ಒಂದಿರ್ತದೆ ಇಪ್ಪನಗದ ಮಾರ್ಗ ಆಯ್ತು ಸಾಧ್ಯ ಲೆಕ್ಕ ಉಂಡು ಅವೇ ಸಾಧ್ಯ ಅರೆಗಲ್ಡು ಬಾರಾಪಣ ಮರಿಗಲ್ಡು ಬಾರಾಪ ಇತ್ತ ಪಂಡ ನಮ್ಮ ಊರ್ದಕ್ಲೆ ಪೋಪುನ ಇನ್ನೊಂಜಿ ಪ್ರವಾಸಿ ಸ್ಥಾನದಲ್ಲಿ ಮಲ್ಪೊಲಿ ಸರ್ಕಾರ ಮಲ್ತನ ಮನಸ್ಸು ಮಲ್ತನ ಅರಣ್ಯ ಇಲಾಖೆ ಮನಸ್ಸು ಮಲ್ತನ ಮಲ್ಪೊಲಿ ಆ ರೀತಿ ಉಂಡಿತ್ತು ಆ ರೀತಿ ಉಂಟು ಸರಿ ಅಪ್ಪಣ ಇತ್ತ ಕನ್ಯಾಲಗುಂಡಿಗೆ ಒಂಜಿ ಈತ ಇನ್ನೆಲ್ಲ ಉಂಡು ಬೇತದಾಲ ನೆಕ್ಕದಾಲ ಸ್ಪೆಷಲ್ ಆದುಂಡ
ಪಣ್ಣಕ್ಕೆ ದುಂಬುದ ಕಾಲೋಡ್ದಲ್ಲ ಆತನ ಅಂಚಿನ ಅವೇ ತಪಸ್ ಮಲ್ತನ ಮಾತ್ರ ಬುಕ್ಕ ಬಾಕಿದೆಲ್ಲ ಆತ ಒಂದು ದಾಖಲಾತಿದಲ್ಲ ಇಪ್ಪು ದಾಖಲಾತಿ ಅವು ಜಗನ್ನಾಥ್ ಸಿರಿಯಲ್ ಹತ್ರ ಜಮನೆ ಆರು ನಾವು ಇಲ್ಲಿ ಮುಲ್ಪನೆ ಮುಲ್ಪನೆ ಆರೊಂಜಿ ಸಿರಿಯಲ್ಗೊಂದು ಅಕ್ಷರ ತೋರಣ ಮಾಡ್ಕೊಂಡು ಪುಸ್ತಕನ ಬರೀತಿ ಐಟಿ ಸಾಧಾರಣ ನಮಕ್ ಗುತ್ತು ಇಲ್ಲದ ಬೊಕ್ಕ ಈ ಜಾತಿ ಪಂಗಡದ ನೆಕ್ ಸಂಬಂಧಪಟ್ಟ ಪೂರ ಇತಿಹಾಸ ಹಿನ್ನೆಲೆ ಪೂರ ಬರೀತು ನಂಗೆ ಬುಕ್ ಉಂಟು ಅವು ಮಾತ್ರ ಇತ್ತೆ ತಿಕ್ಕುನ ಬಾರಿ ಕಷ್ಟ ದಯಬಣ್ಣ 13 ವರ್ಷ ದುಂಬು ಅವು ಬ್ರಹ್ಮಲಸಾನತೆ ಇತ್ತೆ ಎಲ್ಲಂಜಿ ಡಿಸೆಂಬರ್ ಉಂಡತಿ ಅವೇ ದೇವಸ್ಥಾನ 13 ವರ್ಷ ದುಂಬರು ಬ್ರಹ್ಮಲಸಾನಗ ಆ ಪುಸ್ತಕ ವಿತರಣೆ ಮಾಡ್ತಿತ್ತೆ ಇತ್ತೆ ಮಾತ್ರ ಅವು ತಿಕ್ಕುನ ಬಾರಿ ಕಡಿಮೆ ಅಂಚ ಒಂಜಿ ಇತ್ತೆ ಸಾಧಾರಣ ಊರ್ದಕ್ಲೆ ಗೊತ್ತಿಪ್ಪುಂತೋಜಿನ ವಿಷಯ ಹೆಚ್ಚಿನಕ್ಲೆ ಆ ಬುಕ್ ಪ್ರಕಟಣೆ ಆಯ್ನ ಬುಕ್ಕನೆ ಗೊತ್ತಾಯ್ತು ಅವೊಂಜಿ ಬಾರಿ ಒಂಜಿ ಉಪಯೋಗ ಆತನ ಈ ಊರು ಪ್ರಯೋಜನ ಸರಿಯ ಪಂಡ ಈ ಒಂಜಿ ಕನ್ಯಾಲ ಗುಡ್ಡಿದ ಬಗ್ಗೆ ವಿಷಯ ಒಂಜಿ ಪಂಡದು ಹಿನ್ನೆಲೆ ಎಂಕ್ಲೆ ತೆರಿಪಾದು ಎಂಕ್ಲೆಗ ಅದು ಪೂ ಅಂಚನೆ ಈ ಒಂಜಿ ಊರದ ಜನಕ್ಲೆಗ್ಲ ಒಂಜಿ ಎಡ್ಡ ವಿಷಯ ತೆರಿಪಾದಾರೆ ಇದೇ ಸುರುಕಾದ ಎಂಕ್ಲ ಒಂಜಿ ತುಳು ಡಿಸ್ಕವರಿ ಟೀಮ್ದ ಪರವಾದ ಒಂಜಿ ಸೊಲ್ಮೇಲ್ ಸಂದ ಒಂದು ನಿಕ್ಲೆಗ್ಲ ಈ ಬಗ್ಗೆ ಎನ್ನ ಪರವಾದ ಎನ್ನ ಕಡೆ ಹಿಡಿದ್ರೆ ಒಂಜಿ ಧನ್ಯವಾದ ಪಂಡೊಂಜಿ ಪೂರ ಜನಕ್ಕೆ ಒಂದು ಪ್ರಚಾರ ಆಡ್ಕೊಂಡು ಒಂಜಿ ಉದ್ದೇಶ ಎಂಕ್ಲನ ಅಂಚ ಕೆಲವು ಜಾಗದ ಬಗ್ಗೆ ಪೂರ ವೀಡಿಯೋ ಮಲ್ತ ಅಂಚೊಂಜಿ ಮುಲ್ತ ಸಿರ್ಲಾದ ಬಗ್ಗೆ ಎಂಗ್ಲಿಗೆ ಗೊತ್ತಾಂಡು ಅಂಚೊಂಜಿ ಮುಲ್ತ ಬಗ್ಗೆ ನಾನತ್ ಒಂಜಿ ಮಸ್ತ್ ವೀಡಿಯೋ ಮಲ್ಪರಂಡು ಮುಂದಿತ್ತು ಎಂಗ್ಲಿಗೆ ಒಂಜಿ 2 ವೀಡಿಯೋ ಆಪನತ್ತೆ ಎಂಗ್ಲೊಂಜಿ ಕಮ್ಮಿಯಲ್ಲಿ ಒಂಜಿ 5 ವೀಡಿಯೋ ಮಲ್ಪಡಾಪಣ ಸಿರ್ಲಾದ ಬಗ್ಗೆ ಸಿರ್ಲಾಲ್ ದೇವಸ್ಥಾನ ಬಗ್ಗೆ ನಲ್ಲ ಉಂಡು ಹಿನ್ನೆಲೆ ಸುಮಾರು ಉಂಡು ಖಂಡಿತ ಒಂಜೊಂಜೆ ಪ್ರಯತ್ನ ಬರ್ಪ ಎಂಗ್ಲಿ ನಿಕ್ಲ ಪೂರ ಆಶೀರ್ವಾದ ಹಿರಿಯಾಕಲ್ನ ಕನ್ಯಾಲಗುಂಡಿದ ಬಗ್ಗೆ ವಿಷಯ ನಿಕ್ಲಿ ತೆರೆಯೋಣಾರು ಈ ವಿಡಿಯೋಗೆ ಎಂಗ್ಲು ಮಸ್ತ್ ಬಂಗವೈದ ಮೂಜಿದಿಂತ ಪ್ರಯತ್ನ ವಾಸ ಅಂಚದು ಈ ವಿಡಿಯೋ ಎಂಚಾತ್ರ ಮಾಡಿದಂಗ್ಲಿ ಕಮೆಂಟ್ ಇಡಿ ತೆರಿಪಲೆ ಅಂಚನೆ ಆಯ್ನತ್ತು ಶೇರ್ ಮಾಡ್ಪಲೆ ಬೊಕ್ಕದಾದ ಪಣ್ಣನಂಡ ನನಾತ್ ಎಡ್ಡೆಡ್ಡ ವಿಷಯದ ಬಗ್ಗೆ ವಿಡಿಯೋ ಮಲ್ಪರೋಂಡು ಮುಲ್ತಾನೆ ಸಿರ್ಲಾಲ್ ಗ್ರಾಮದಲ್ಲಿ ಮಲ್ಪರೋಂಡು ಅಂಚದು ಎಂಕ್ಲ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇಂಚೆ ನಿಗ್ಲಿ ಸಪೋರ್ಟ್ ಮಲ್ತನಿಪ್ಲೆ ಮಾತಿರೆಗ್ಲ ಸೊಲ್ಮೆ